ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸಹಯೋಗದ ಜೂನಿಯರ್ ತಂಡದ ಪ್ರದರ್ಶನ ಈ ಬಾರಿಯ ಸ್ಪೆಷಲ್. ಇದಕ್ಕಾಗಿ ಈಗಾಗಲೇ ತುಳುನಾಡಿನ 12 ಶಾಲೆಗಳನ್ನು ಆಯ್ಕೆ ಮಾಡಲಾಗಿದೆ. ಶಾಲಾ ವಿದ್ಯಾರ್ಥಿಗಳಿಗೆ 10 ನಿಮಿಷಗಳ ಅವಧಿಯ ಒಂದು ಪ್ರಹಸನ ತರಬೇತಿಗೊಳಿಸಿ ಪ್ರತಿ ಪ್ರೀಮಿಯರ್ ಶೋನಲ್ಲಿ ಒಂದು ಶಾಲಾ ತಂಡದ ಪ್ರದರ್ಶನ ಆಯೋಜಿಸಲಾಗುತ್ತದೆ. ಸುಲಲಿತ ಭಾಷೆ ಸಂಭಾಷಣೆಗಳನ್ನು ಹೊಂದಿರುವ ಮಕ್ಕಳ ಈ ಪ್ರದರ್ಶನವು ಕೇವಲ ಹಾಸ್ಯ ಪ್ರಹಸನಗಳಿಗೆ ಸೀಮಿತಗೊಳ್ಳದೆ ಆರೋಗ್ಯಕರ ವಿಚಾರಗಳನ್ನು ಒಳಗೊಂಡಿರುವ ಬೋಧಪ್ರದ ಕಥಾನಕವಾಗಿರುತ್ತದೆ. ಸಾಮಾಜಿಕ ಚಿಕಿತ್ಸಕ ಭಾವನಾತ್ಮಕ ಸಂದೇಶಗಳೊಂದಿಗೆ ಮಕ್ಕಳ ಮನೋಜ್ಞ ಅಭಿನಯಕ್ಕೆ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಸಾಕ್ಷಿಯಾಗಲಿದೆ. ಶಾಲಾ ಮಕ್ಕಳಲ್ಲಿ ತುಳು ರಂಗಭೂಮಿಯ ಚಟುವಟಿಕೆಗಳನ್ನು ಪ್ರೋತ್ಸಾಹಿಸುವ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಪ್ರಯತ್ನದ ಭಾಗವಾಗಿ ಈ ಕಾರ್ಯಕ್ರಮ ಸಾಕಾರಗೊಂಡಿದೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಮಾನ್ಯ ಅಧ್ಯಕ್ಷರಾದ ಎಸಿ ಭಂಡಾರಿಯವರು, ರಿಜಿಸ್ಟ್ರಾರ್ ಚಂದ್ರಾಸ್ ರೈ ಹಾಗೂ ಎಲ್ಲ ಸದಸ್ಯರಿಗೂ ವಿ4 ನ್ಯೂಸ್ ಆಭಾರಿಯಾಗಿದೆ. ಎಸ್, ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದ ಕಿಡ್ಸ್ ಉಲ್ಲೇರ್ ಪರ್ಫಾರ್ಮೆನ್ಸ್ ಕೊಡ್ತು ದಯಮಲ್ತದ್ದು ವೇದಿಕೆದ ಮಿತ್ತು ಬರೋಡು ವಿನಂತಿ ಮಲ್ತದಲ್ಲ ಮಾತ ಜೋಕುಲ್ ದಯಮಲ್ತದ್ದು ವೇದಿಕೆದ ಮಿತ್ತು ಬರೋಡು ನನ್ನದ ದುಂಬುದ ತುಳು ಕಾಮಿಡಿ ಸ್ಟಾರ್ಸ್ ವೇದಿಕೆದ ಮಿತ್ತು ತುಳು ಆಕ್ಟರ್ಸ್ ಇಟ್ಸ್ ಅ ಗ್ರೇಟ್ ಥಿಂಗ್ ದಾಯಗನ್ ಪನ್ನಗ ನಮ್ಮ ಕಾಮಿಡಿ ದೊಟ್ಟಿಗೆ ನಮ್ಮ ದುಂಬುದ ಪೀಳಿಗೆ ತುಳು ಪಾತೆರ್ನು ಪಂಡನೆ ಸ್ಟ್ಯಾಂಡರ್ಡ್ ಕಮ್ಮಿ ಇಂದು ಜೋಕುಲೆನ್ನು ಹೋಯ್ತದ ಕಾಲಾಡು ಒಲ್ಲ ಕಾಲೇಜ್ ಆವಡು ಶಾಲೆಡ್ ಆವಡು ಅಂಚಿನೇಟ್ ನಮ್ಮ ತುಳು ಪಾತೆರ್ನ ಅಕುಲ್ ಮಸ್ತ್ ಲೋಕಲ್ ಇಂಗ್ಲೀಷ್ ಪಾತೆರಿಯಡ ಅಕುಲ್ ಸೂಪರ್ ಅಕುಲ್ ಸ್ಟ್ಯಾಂಡರ್ಡ್ ಓಕೆ ದಾಯಗನ್ ಬನ್ನಾಗ ಲ್ಯಾಂಗ್ವೇಜ್ ಮಿತ್ತು ನಮ್ಮ ಡಿವೈಡ್ ಮಲ್ಬೇರು. ಸೊ ಅದಕ್ಕೋಸ್ಕರ ನನ್ನ ದುಂಬುದ ಪೀಳಿಗೆಗೆ ಲಂಚನೆ ದುಂಬುದಕ್ಲೆಗ್ಲ ಈ ತುಳು ಪನ್ಪಿನ ಒಂಜಿ ಆರ್ಟ್ ಐಡ್ದ ಹತ್ರ ಏತೋ ರೆಕಗ್ನಿಷನ್ ಉಂಡು. ಸೊ ಅದಕ್ಕೋಸ್ಕರ ಒಂಜಿ ಬಾರಿ ಎಡ್ಡೆ ಸ್ಟೆಪ್ ನನ್ನ ಫ್ಯೂಚರ್ಗೆ ತುಳು ತಕೊಲ್. ಸೊ ಆಲ್ ರೆಡಿ ಆಕ್ಟರ್ಸ್ ಮಾತ್ರ ರೆಡಿ ರೆಡಿ ಒಂಜಿ ಗಟ್ಟಿದ ರೆಡಿ ಬರಡತ್ತ ಒಂಜಿ ಗಟ್ಟಿ ಆರ್ ಯು ಆಲ್ ರೆಡಿ ಫಾರ್ ಆಕ್ಟಿಂಗ್? ಓ ಸೂಪರ್. ನಮ್ಮ ಟೀಮ್ ಒಂಜಿ ಜೋರಾಯಿನ ಗಟ್ಟಿದ ಚಪ್ಪಾಳೆ ಫಾರ್ ದ ಟೀಮ್. ನನ್ನ ದುಂಬು ಒಂಜಿ ಶೋಕದ ಪರ್ಫಾರ್ಮೆನ್ಸ್ ನಿಕಲ್ ಕೊರೋಡು ಎಂಕುಲ್ ಮಾತ ಈತ ಜನ ಉಲ್ಲೇರು ಈತ ಟೀಮ್ ದಾಖಲು ಉಲ್ಲೇರು ಈತ ಸ್ಟಾರ್ ನಕಲು ಉಲ್ಲೇರು ನಿಕಲ್ ರೆಕಗ್ನೈಸ್ ಆಪಿನ ಚಾನ್ಸ್ ಉಂಟು. ಮಸ್ತ್ ಆಕ್ಟರ್ಸ್ ಡೈರೆಕ್ಟರ್ಸ್ ಪ್ರೊಡ್ಯೂಸರ್ಸ್ ಮತ್ತು ಒಪ್ಪೇರು. ಸೊ ನೆಕ್ಸ್ಟ್ ಲೆವೆಲ್ಗೆ ನಿಕ್ಲೆ ಪೋಪಿನ ಅಂಚಿನ ಚಾನ್ಸ್ ಉಂಟು. ಈ ಚಾನಲ್ ಹತ್ತು ಈ ಚಾನಲ್ ಹಿಡಿದಿಲ್ಲ ಮಲ್ಲ ಚಾನಲ್ ಪೋಪಿನ ಅಂಚಿನ ಒಂದು ಅವಕಾಶ ಎಲ್ಲ ನಿಕ್ಲೆ ಉಂಟು. ಓಕೆ, ಸೊ ವಿಶಿಂಗ್ ಯು ಆಲ್ ದ ಬೆಸ್ಟ್ ಮಹೇಶಣ್ಣ, ಆಲ್ ದ ಬೆಸ್ಟ್ ಜೋಕ್ಲೆ ಗೆಡ್ಡೆ ಟ್ರೈನ್ ಮಲ್ಪ್ಲೆ ಆ್ಯಂಡ್ ತುಳು ಸಾಹಿತ್ಯ ಅಕಾಡೆಮಿ ಥ್ಯಾಂಕ್ ಯು ಸೋ ಮಚ್. ಬಾರಿ ಒಂಜಿ ಮಲ್ಲ ಬೇಲೆನೆ ವಿ4 ಕೊಡ್ತಾರೆ ಆ್ಯಂಡ್ ಖಂಡಿತವಾದಲ್ಲ ಪೊರ್ಲು ಮಲ್ಪು ಅನ್ಪಂದು ಈ ಪೊರ್ತು MDನ ಪರವಾದ ಯಾನ್ ಪನ್ನೋದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಚಪ್ಪಾಳೆ. ಥ್ಯಾಂಕ್ ಯು ಸೋ ಮಚ್. ವಿ4 ಚಾನಲ್ದ ಸಹಯೋಗಗಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಟ್ಟು ಸೇರಿಗೇಡು ಇನಿ ಒಂದು ಎಡ್ಡೆ ಕೆಲಸ ಶುರುವಾತಡು. ನಮ್ಮ ಜೋಕ್ಲೇನು ರಾಜ್ಯ ಮಟ್ಟಡು ರಾಷ್ಟ್ರ ಮಟ್ಟಡು ಅಕ್ಕಲ ಪ್ರತಿಭೆನು ಅನಾವರಣ ಮಲ್ಪನ ಮಲ್ಲ ಕೆಲಸ ಇನಿ ವಿ4 ಚಾನಲ್ ಮಲ್ತೊಂದುಂಡು. ನಮ್ಮ ಜೋಕ್ಲು ದುಂಬಾಗ ಮಲ್ಲ ಕಲಾವಿದರಾದ ಎಡ್ಡೆ ಕಲಾವಿದರಾದ ಪ್ರಬುದ್ಧ ಕಲಾವಿದರಾದ ಈ ಊರ್ಡತ್ತು ರಾಜ್ಯ ಮಟ್ಟಡು ರಾಷ್ಟ್ರ ಮಟ್ಟಡು ಅಕ್ಕಲ ಪ್ರತಿಭೆ ಬರೋಡು ಅಕ್ಕಲು ಎಡ್ಡೆಡ್ಡೆ ಕಲಾವಿದರಾದ ಮಿಂಚೋಡು ನಮ್ಮ ಊರಿಗೂ ಈ ರಾಜ್ಯಗೂ ಕೀರ್ತಿ ಕನ್ನಡ ಪನ್ಪಿನ ಮಲ್ಲ ಉದ್ದೇಶಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ವಿ4 ಚಾನಲ್ ಮೊಕ್ಕಲ ಸಹಯೋಗಗಳು ಎಡ್ಡೆ ಕೆಲಸ ಆತರು ನಿಕ್ಕಲ ಬೆಂಬಲ ನಿಕ್ಕಲ ಆಶೀರ್ವಾದ ಈ ಜೋಕ್ಲೆ ಬೋರ್ಡೊಂದು ಈ ಸಂದರ್ಭದಲ್ಲಿ ಕೇನದು ಯಾನ್ ಈ ಜೋಕ್ಲೆಗೆ ಶುಭ ಹಾರೈಸೊಂದುಲೆ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು.